ಹೇ ಗೈಸ್ ವೆಲ್ಕಮ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಮಾತೆಲ್ಲ ಮಾತೆಲ್ಲ ಸೌಖ್ಯ ಅಂದಿದೆ ಯಾನು ಸೌಖ್ಯಲ್ಲ ಸೊ ಇನ್ನು ಮಸ್ತ್ ದಿನಾರ್ದಕ್ಕ ಲಾಗ್ ಮಾಡ್ತಂದಿಲ್ಲ ಈಗ ಕಾಲೇಜ್ ಬರ್ತದೆ ಯಾನು ಪಿರ ಪಿತಾಡ್ದು ಕುಲ್ಲುದೆ ಪೇಟೆಗೆ ಹೊರ ಪೋಡು ಅಂಚ ಏನೋ ಒಂಜಿ ಸಬ್ಸ್ಕ್ರೈಬರ್ ಒಂದು ಪನೊಲಿ ಆಕ್ಲು ಇಂಕ್ ದಾದನ ಕೊರಿಯರ್ ಮಂತ್ತೀರ ಇನ್ ಬುಕ್ ಏನು ತುಜ್ಪವೆ ದಾದ ಬಂದು ಸೊ ಐನು ಪತ್ತ ಬರ್ರ ಪೋಂದಿಲ್ಲ ಅಂಚ ಕೊರಿಯರ್ ಮಂತ್ತೀರಿಗೆ ಅಂಚ ಬರ್ತದೆ ನಿಂತೆ ಕಾಲ್ ಮಂತ್ತೀರಿ ಸೊ ಇತ್ತೆ ಏನಾರ ಪೇಟೆಗೆ ಪೋಡು ಬೇಗ ಗಂಟೆ ಏಳಂಡು ಕತ್ತಲೆ ಚೂರ ಅವ್ನು ಬತ್ತಂದು ತಿಳಿ ತೋಜನದ ಅದು ಕತ್ತಲೆ ಆತಂದು ಅಂಚ ನಾನು ಪೇಟೆಗೆ ಹೊರ ಬೋದು ಕೊರಿಯರ್ ಪತ್ತ ಬರೋಡು ಇನ್ನು ಒಂಜಿ ನೈಟ್ ಲಾಗ್ ಅಂದೆ ಪನೊಲಿ ಇನ್ನು ಮುಟ್ಟ ಏನು ಒಂಜಿ ವಾರ ಅಂಡ್ ಲಾಗ್ ಮನ್ಪಂದೆ ಪಂಡ ಬಿಸಿ ತೇ ಅಂಚೂರು ಟ್ಯಾಲೆಂಟ್ಸ್ ಡೇ ಎಲ್ಲ ತೆಲಂಜಿ ಐನವಲ ವೀಡಿಯೋ ಮನ್ಪೆರ ಬಲ್ಲಿ ಬೊಕ್ಕ ಫೋಟೋ ತೆಪ್ಪೆರ ಬಲ್ಲಿ ಇಂದು ಪೂರ ಪಾಡ್ದಿರು ಸೊ ಅಂಚದ ಐನವಲ ಏನೋ ವೀಡಿಯೋ ಮನ್ಪೆರಾಗ ಆಪುಜಿ ಸೊ ಬೊಕ್ಕ ಏನು ಬಿಸಿ ಲೆಪ್ಪು ವೀಡಿಯೋ ಅಂತ ಪುರ್ಸೋತಿಜ್ಜಿ ಪಂಡ ಎಂಕ್ಲೆ ಈಗ ನಾಲ್ ಟೀಮ್ ಅದು ಡಿವೈಡ್ ಮಂತಿದ್ದೀರು ನಾಲ್ ಟೀಮ್ ಎಂಕ್ಲ ಪರ್ಫಾರ್ಮ್ ಕೊರ್ರ ಒಂಜಿ ಟೀಮ್ ಪಂಡ ಎನ್ನ ಟೀಮ್ ಹಿಡ್ದು ಒಂಜಿ ಈತ್ ಜನ ಅಂದಿತ್ತನ ಬುಕ್ ಒಂಜಿ ಮೂಜಿ ಟೀಮ್ ಹಿಡ್ದು ಅದಾದ ಜನ ಇಪ್ಪಿರ ಅಂಚ ಎಂಕಲ್ನ ಟೀಮ್ ಡೇ ಬಿಸಿ ಇಪ್ಪ ವೀಡಿಯೋ ಅನ್ಪೆರ್ಲ ಪುರ್ಸೋತಿಪ್ಪುಜಿ ಒಂಜಿ ನಾಲೈನ್ ಪ್ರೋಗ್ರಾಮ್ ಇಪ್ಪುಂಡು ಎಂಕಲ್ನವಲ ಬುಕ್ಕ ಅವರಿ ಒಂಜೆಟ್ ರಡ್ಡು ಮೂಜೆಟ್ ಇಪ್ಪತ್ತ ಸೊ ಅಂಚ ಡ್ರೆಸ್ ಚೇಂಜ್ ಒಂದು ಮತ್ತು ಆನಾಗ ಸುಮಾರು ಪೊರ್ತು ಬರ್ಪುಂಡಲ್ಲಿ ಅಂಚೈತೆ ಅವರ ಪೇಟೆಗೆ ಪೋಡು ಗೈಸ್ ಕೊರಿಯರ್ ಬರ್ತದನದ ಇನ್ನು ಕೊನತ್ತು ಬರೋಡು ಇನಿ ಒಂಜಿ ಎಲ್ಲ ಲಾಗ್ ಮಲ್ಪುಕ ಮಿನಿ ಲಾಗ್ ಸೊ ದಾದನ ಅದಕ್ಕೆ ಎಕ್ಸ್ಟ್ರಾ ಸೇರ್ ಆಪುಂಡಲ್ಲ ತೂಪೆ ನೈಟ್ ಮತ್ತು ಇನಿ ನೈಟ್ ಯಾನು ದಾದಾಪುರ ಮನ್ಪೆ ಅಂದಿಲ್ಲ ಪಾಡ್ರ ಆಪುಂಡ ತುಪೆಯಾನ ಓಕೆನಾ ಯಾನಿತ್ತೆ ಪೋಪೆ ಕತ್ತಲೆ ಅಂಡು ಪಾತ್ರೆ ಒಂದ್ಕೊಳ್ಳೋಣ ಒಂದು ಪಾತ್ರೆ ನನ್ನ ಮಸ್ತ್ ಉಂಡು ಐನು ಎಲ್ಲಂಜಿ ಟ್ಯಾಲೆಂಟ್ಸ್ ಡೇ ಮತ್ತು ಮುಗಿದು ಯಾನು ಪಾತಿರ್ವೆ ಓಕೆ ಗೈಸ್ ಬಾಯ್ ಯಾನು ಪೋಪೆ ಗೈಸ್ ಯಾನು ಬಿದ್ದಾಡಿ ಕತ್ತಲೆ ಮೊನ್ನೆ ಒಂಚೂರು ಮಸ್ಕ ತೋಜು ಅಂಚ ಅಪ್ಪಲ ಹತ್ತಿರ ಇವ್ರಮ್ಮ ತುಕ ಏನೋ ಬೇಗ ಪೋದು ಬೇಗ ಬರ್ರ ಆಪುಂಡ ತೂಪೆ ಗೊತ್ತಿತ್ಲೆ ನೀವು ಬಂದರೈತ ಅಂಚ ಅಪ್ಪ ದಿಕ್ಕಿರ್ಬತ್ತ ಅಂಚ ಅರ್ನೊಟ್ಟಿಗೆ ಫೋನಲ್ಲೇ ಏನು ಲೈಟ್ ಬಾಡೋದ್ರೆ ಪತ್ತರ ಗೈಸ್ ಇಂಕ ಅಪ್ಪ ದಿಕ್ಕಿರವ ಸೊ ಒಂದು ಚಾರ್ನೋಟು ಬಂದಿಲ್ಲ ಏನು ಹೋದು ಹರ್ಲೆ ತೋಪೆ ಬಂದಿರು ಜಾ ಚಾರ್ನೋಟು ಹೋದು ತೆತ್ತ ಬರ್ತೆ ಗೈಸ್ ಇಂಕ ಪೇಟಿಗೆ ರೀಚಾಯ ಹೋದಿಲ್ಲ ಸರಿ ಇಲ್ಲದು ಯಾಕಟೆ ಏನು ಬತ್ತಿತ್ತೆ ಅಕ್ಕ ಕಾಲ್ಡ್ ಪಾತಿರ ಉಂಟಲ್ಲ ಅಂಚ ಆಲ್ಡ ಪಾತಿರ ಒಂದು ಆಯ್ಚಿಂಕ್ ದದ ಲಾಗ್ ಮನ್ಪೆರಾಗ ನಂದುವೆ ಮೊಬೈಲಿಗೆ ಕಾಲ್ ಮಂತಿತ್ತು ನಂಚ ಲಾಗ್ ಮನ್ಪೆರಾಗ ಆಯ್ಚಿಂಕ್ ತಲೆ ಇದು ಕೊಡ್ತೇವೆ ಅದು ಮತ್ತು ನಂಗೆ ಗೊತ್ತುಜಿ ಸತ್ಯ ಒಂಜಿ ಪಂತೇರು ಅವು ಬುಂಡ ಬೇಕು ದಾದ ನಂಗೆ ಗೊತ್ತುಜಿ ಇತ್ತು ತುಕ ಏನು ತುಜ್ಪವೆ ಗೈಸ್ ಈಗ ಓಪನ್ ಮಾಡುವ ಸಮಯ ತುಕ ನನ್ನ ಅಡ್ರೆಸ್ ಮತ್ತು ತಲೆಗೆ ಬುಡ್ಚಿ ಒಕ್ಕಡೆ ಅಡ್ರೆಸ್ ಮಾಡ್ತೀವಿ ಪಾರ್ತೀವಿ ವಾವ್ ಆಯ್ತು ಮಿನ್ನ ಕುಚ್ಚೆಲ್ಲ ಕಲಿತು ಮಾಡ್ರಿ ಓ ರಾಮ ರಾಮ ತೆಚ್ವಾಡ ಗೈಸ್ ಬಾದಾಮ್ ಒಂದು ಇತ್ತು ಬಾದಾಮ್ ಇತ್ತು ಆಯ್ತು ತಗೊಂಡು ಏತು 4 kg ಅರ್ಧ kg ಇತ್ತು ನೆಟ್ಟು ಬೊಕ್ಕ ಇತ್ತು 10 kg ಎನ್ನ ಫೇವ್ರೆಟ್ ಪಿಸ್ತಾ ಇತ್ತು ಕೊಡ್ತೀರಿ ನೆಟ್ಟೇತು 1 kg ಇತ್ತು ಒಂದು ಎನ್ನ ಫೇವ್ರೆಟ್ ಪಿಸ್ತಾ ವಾವ್ ದೇವ್ರೆ ಚಾಕ್ಲೇಟ್ಸ್ ಇತ್ತಂದು ನೆಟ್ ಒಂಜಿ ಅರ್ಧ kg ಇತ್ತು ಐದಕ್ಕೊಂಜಿ ಚಾಕ್ಲೇಟ್ ಕಟ್ಟು ಐದಕ್ಕ ಪಿರೊಂಜಿ ಚಾಕ್ಲೇಟ್ ಕಟ್ಟು ಐದಕ್ಕ ಲಾಸ್ಟ್ ಒಂಜಿ ಚಾಕ್ಲೇಟ್ ಕಟ್ಟು ಥ್ಯಾಂಕ್ ಯು ಸೋ ಮಚ್ ಈ ಒಂಜಿ ಇದ నేను ಕೊರ್ನಿಕ್ ತೂಂದಿಪ್ಪೇರು ಏನಡ ಲಾಗ್ ಡೈಲಿ ತೂಪೇರರು ಸೊ నేను ಪನ್ನೊಡು ತೆಜ್ಜಾರು ತೂಪಿಚಿರು ನಿಜ ಇತ್ತು ಮತ್ತೆ ಕೊಡ್ದೇರು ಮಾರ್ರೆ ಗೊತ್ತಾ
ಥ್ಯಾಂಕ್ ಯು ಸೋ ಮಚ್ ಇದು ಮತ್ತೆ ಕೊರ್ನೇಕ್ ದೇವ್ರೆ ಕರಿ ಸತ್ತಿ ಕೊಡ್ತಿದ್ದೀರಿ ಒಂದು ಇದು ಒಂಜಿ ಪಿಸ್ತಾ ಒಂಜಿ ಇತ್ತು ಗೋಡಂಬಿ ಇತ್ತು ಅದಕ್ಕೆ ಚಾಕ್ಲೇಟ್ ಒಂಜಿ ಇತ್ತು ಮತ್ತೆ ಕೊಡ್ತಿದ್ದೀರಿ ಈ ಸರ್ತಿಲ್ಲ ಅಂತೀನಿ ಚಾಕ್ಲೇಟ್ ಇತ್ತುಂಡು ಪಿಸ್ತಾಲ ಇತ್ತುಂಡು ಅದಕ್ಕೆ ಗೋಡಂಬಿಲ್ಲ ಇತ್ತುಂಡು ಖರ್ಜೂರ ಆನಿ ಅಪ್ಪ ಕೊಡ್ತಿದ್ದೀರಿ ಆನುಕ ಖರ್ಜೂರ ಚೂರು ಕಮ್ಮಿ ತಿನ್ನು ನಾವು ಒಂಥರ ಜಾಸ್ತಿ ತಿಂಟ್ರೆ ಅಪ್ಪ ಸ್ವೀಟ್ ಅದವು ಅಂಚ ಒಂದು ನಮ್ಮ ಫೇವ್ರೆಟ್ ಪಂಡ ಇಟ್ಟದ ಸಾಲ್ಟ್ ಮತ್ತೆ ಇಟ್ಟುಂಡತ್ತ ಸೊ ಅಂಚ ಈತ್ ಕೊಡ್ದಿರು ನೆಟ್ ಮೇ ಬಿ 1 kg ಇಪ್ಪುದು ಹೋಯ್ಜುಂಡು ಅಂಚ ಥ್ಯಾಂಕ್ ಯು ಸೋ ಮಚ್ ಈತ್ ಮತ್ತೆ ಕೊರ್ನೇಕ್ ಎಕ್ಸ್ಪೆಕ್ಟ್ ಮಾಡ್ತಿದ್ದಂಡೆ ಈತ್ ತಿಕ್ಕು ಬಂದು ಥ್ಯಾಂಕ್ ಯು ಅಷ್ಟೇ ಥ್ಯಾಂಕ್ ಯು ಕುಡೋರ ಥ್ಯಾಂಕ್ಸ್ ಪನ್ನೊಂದುಲ್ಲೆ ಈತ್ ಮತ್ತೆ ಕೊರ್ನೇಕ್ ಆ್ಯಂಡ್ ಎನ್ನ ಲಾಗರ್ ಮಸ್ತ್ ಸಪೋರ್ಟ್ ಮಾಡ್ಬಂದುಲ್ಲೆರು ಹಿಡ್ದಕ್ಕ ಪಂಡ ಯಾನು ಲಾಗ್ ಮಿಸ್ ಮಂತಿಲ್ಲ ದಾನೆ ಲಾಗ್ ಬಾಳದಿದ್ದಾರೆ ಅಂಚೆ ಮತ್ತೆ ಕೆಲವೊಂದಿದ್ದೀರು ಸೊ ಈತ್ ಮತ್ತೆ ಕಡ್ಪುಡ್ದಿರು ಮಾತೆ ಓವರ್ ಆಲ್ ಆದಿ ಅಂತ ಥ್ಯಾಂಕ್ಸ್ ಪಂಡ್ರೆ ಇಷ್ಟಪಡುವೆ ಥ್ಯಾಂಕ್ ಯು ಸೋ ಮಚ್ ಇಂಚನೆ ಸಾಥ್ ಇಪ್ಪಡು ಸಪೋರ್ಟ್ ಇಪ್ಪಡು ಕೆಲವೊಮ್ಮೆ ಓಕೆ ಗೈಸ್ ನನ್ನ ನೆಕ್ಸ್ಟ್ ನಮ್ಮ ಲಾಗನ್ನು ಕಂಟಿನ್ಯೂ ಮನ್ಪುಗ ಸೊ ಒಂಜೆ ಪರ್ಟಿಕ್ಯುಲರ್ ಲಾಗ್ ಒಂದು ಬರ್ಚಿ ಪಂಡ ನೈಟ್ದ ಲಾಗ್ ಒಂದು ಆಡು ಅವದ ಸೊ ಅಂಚೈತೆ ಕಜಿಪು ಹೊಡಿತೆ ಅಮ್ಮ ಕಜಿಪು ರೆಡಿ ಮಂತೊಂದುಲ್ಲೇರು ಒಂದು ಹತ್ತನೇ ಏನು ಕಜಿಪು ಮನ್ಪುನಲ್ಲ ಬುಕ್ಕ ಲಾಗ್ಲ ಮಲ್ಪುನಲ್ಲ ಹತ್ತು ಒಂಜಿ ಪಾರ್ಸೆಲ್ ಹತ್ತಂಡ ಈ ಪಾರ್ಸೆಲ್ ಹಿಡ್ದಾರ ಯಾನು ಲಾಗ್ ಮಾಡ್ತಾರ ಗಾಂಡಿ ಸೊ ಓಕೆ ನಮ್ಮ ಲಾಗ್ನ ಕಂಟಿನ್ಯೂ ಆಯ್ತುಗ ಗಾಯ್ಸ್ ತೊಲೆಗೆ ಯಾನ್ ನೆನ್ನೊಂಜಿ ಬಿಚ್ಚದಿಯೇ ಹಿಡ್ದಕ್ಕ ನೆನ್ನ ಮತ್ತೆ ಬಿಚ್ಚದಿ ಇತ್ತುಜಿ ಇದು ಕೊಡ್ತೀರು ಈ ಟೈಪದ ಒಂದು ಚಾಕ್ಲೇಟ್ ಇತ್ತು ಹಿಡ್ದಕ್ಕ ಒಂದೊಂಜಿ ಬೇತೆ ನಮ್ಮನೆದು ಚಾಕ್ಲೇಟ್ ಮತ್ತು ನೆಟ್ಟು ಹಿಡ್ದಕ್ಕ ನೆಟ್ಲಂಚನೆ ಬೇತೆ ನಮ್ಮನೆದು ಉಂಡು ಹಿಡ್ದಕ್ಕ ಬಾದಾಮ ಹಿಡ್ದಕ್ಕ ಪಿಸ್ತಾ ಏನು ಆಲ್ರೆಡಿ ಅವರ ತೊಜ್ಪದೆ ಆಣ್ಲ ಪಿರ ತೊಜ್ಪೊಂದಿಲ್ಲ ನಿಕ್ಲಿಗೆ ಆಸೆ ಅವ್ರ ಚೈಕ್ ಹಿಡ್ದಕ್ಕ ಒಂಜಿ ಸೆಟ್ ಒಂದು ಏನು ಫಸ್ಟ್ ಟೈಮ್ ತಿಂದಿಲ್ಲ ಗೈಸ್ ಅಮ್ಮನ ಕಡೆಯರ ರೆಡಿ ಪಾಡ್ದಿರು ಸೊತ್ತೆ ಬೇಯ್ಯೋನುಂಡು ಸೊತ್ತೆ ಬೇಯ್ತಾ ಇವಾಗ ಕಡೆದು ಕೂಟುನಿ ಕಾಯಿ ಮಿಂಚಿ ಪಾಡ್ದು ಕಡೆಪನೇನಿ ಕಾಯಿ ಮಿಂಚಿದ ತೋಟದ್ದು ದೇತದ ದೇಕ್ಕೆರೈತೆ ಕೊನೊಂದು ಡೇರು ಇನ್ನು ಕೊರಿಯರ್ಗೆ ಪೋಯಿ ನಡೆದಾರ ಅಮ್ಮ ಅಡ್ಗೆ ಅಂತಂದಿರು ಜನ ಹೆಂಗೆ ಕಾಲೇಜ್ ಬಂಡ ಬಗೆಲ್ ಅಡ್ಗೆ ಅಂತೀರು ಇನ್ನು ಮಧ್ಯಾಹ್ನ ಮಟ್ಟ ಕಜ್ಪಿತ್ತ ನಂಚ ಕತ್ತಲೆಗೆ ಆಂಡ್ರ ಕಜ್ ಮನ್ಪೆರಾಗ ಕೊರಿಯರ್ ಪೋಪ್ನತ್ತನ ಏನು ಮಂತದ್ವೆ ಪೋತ್ ಬಂದಾಗ ಅಮ್ಮ ರೆಡಿ ಮಂತು ಇತ್ತೀರು ಎಂತು ಅಂಚ ಆರಿ ಮಂತೊಂದಲ್ತೀರು ರಟ್ಟು ಜನದ ಈಗ ತಂಜಿ ಕಜ್ಪಿಗು ಅಂಚ ನಾನು ಫ್ರೆಶ್ ಆದ್ ಬರೋಡು ಫ್ರೆಶ್ ಆದ್ ಬರ್ಪೆ ಬುಕ್ಕದಿಕ್ವೆ ಗೈಸ್ ನಾವು ಫ್ರೆಶ್ ಆದ ಅಂಡು ಸೊ ಸುಮಾರು ಕೊಡ್ತಾಂಡು ಮೊಬೈಲ್ ತೊಗೊಂಡು ಒಂಚೂರು ಬಿಡ್ತು ನನ್ನ ಪ್ರಾಕ್ಟೀಸ್ ಮತ್ತು ಆವಡತ್ತೆ ಎಲ್ಲ ಒಂಜಿ ದಿನ ಪ್ರಾಕ್ಟೀಸ್ ಹಿಡ್ದಕ್ಕ ಎಲ್ಲ ಒಂಜಿ ಪರ್ಫಾರ್ಮೆನ್ಸ್ ಕೊರೋಡಿ ಗೈಸ್ ವನಸದ ಕೊಡ್ತಿದ್ದೆ ಸೌತೆ ಗಜ್ಜಿ ಹೋಗಕ್ಕ ವನಸು ಆತಿ ಬೇತದ ಆಲ ಸ್ಪೆಷಲ್ ಇಜ್ಜಿ ಗೈಸ್ ಉಂಪೆರಡ್ರು ಗೈಸಿನ ಪ್ರಾಕ್ಟೀಸ್ ಒಂಚೂರು ಮಂತೆ ಡೈಲಾಗ್ ಹಿಡ್ದಕ್ಕ ವನಸ್ಲಾಂಡು ಅಂಚೈತೆ ನಾನು ಒಂಚೂರು ಬರ್ತಾ ಇವಾಗ ಜೆಪ್ಪು ನಂಜಿ 10 ನಿಮಿಷ ಕರಿದ್ದು ಅಮ್ಮನ ವನಸ ಅವನು ಬುಕ್ಕ ಜೆಪ್ಪುನಿ ಅಂಚ ಏನಿತ್ತಾಯಿ ಒಂಜಿ ಎಲ್ಲ ಲಾಗನ್ ಇಂಡಿಗೆ ಮನ್ಪುಗ ಬಂದು ವಿಡಿಯೋ ಎಲ್ಲ ಇಷ್ಟ ಆದಿತ್ತು ಒಂಜಿ ಲೈಕ್ ಮನ್ಪ್ಲಿ ಅಂಜನೆ ಸಬ್ಸ್ಕ್ರೈಬ್ ಮನ್ಪಲ್ ನಮ್ಮ ಚಾನಲ್ ನೋಡೋಣ ತೊಗೊಂಡಿತ್ತು ಸಬ್ಸ್ಕ್ರೈಬ್ ಮನ್ಪ್ಲಿ ಓಕೆ ನಿಂತ ವಿಡಿಯೋ ನೀಡಿಗೆ ಬಂದು ಓಕೆ ಬಾಯ್